ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗೈ ಇಟ್ಟಿ ಫ್ರೈ ಅವೇನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಮುಂಚಿದ ಪೊಡಿ, ಸಿರ್ಕ, ಮಂಜಲ್ದ ಪೊಡಿ. ಇತ್ತೆ ಮುಂಚಿದ ಪೊಡಿನ ಒಂಜಿ ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ನಿಕ್ಲೆಗ್ ಖಾರ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಮಂಜಲ್ದ ಪೊಡಿನ ಒಂತೆ ಪಾಡೋನ್ಗ ಅಂಚನೆ ಒಂತೆ ಸಿರ್ಕನು ಪಾಡೊಂದುಲ್ಲೆ. ನಾನೊಂತೆ ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಅವೇನು ಮಾತ ಸರಿಟ್ಟು ಮಿಕ್ಸ್ ಮನ್ಪೋಡು. ನೀರನ್ನು ಫಸ್ಟಿಗೆ ಪಾಡೋನ್ನ ಬೊರ್ಚಿ ಇತ್ತೆ ದೆಕ್ಕದೀತಿನ ಎಟ್ಟಿನ ಪಾಡೊಂದುಲ್ಲೆ. ಎಟ್ಟಿಡಿತ್ತಿನ ನೀರ್ದ ಅಂಶ ಮಾತ ಬುಡ್ಪುಂಡು. ಐಕ ಬೋಡಾದು ಫಸ್ಟ್ ಎಟ್ಟಿನ ಪಾರ್ದು ಮಿಕ್ಸ್ ಮನ್ಪೋಡು. ಉಪ್ಪು ಖಾರ ಮಾತ ಎಟ್ಟಿಗೆ ಸರಿಟ್ಟು ತಾಗುನಂಚನೆ ಮಿಕ್ಸ್ ಮನ್ಪೋಡು. ನೀರು ಬೋಡಿತ್ತುನ ಒಂತೆ ನನ್ನ ಪಾಡೋನಲ್ಲಿ ಯಾನ್ ಮೂಲು ಒಂತೆ ನೀರನ್ನು ಪಾಡೊಂದುಲ್ಲೆ. ನೀರು ಮಸ್ತ್ ಪಾಡೋನ್ನ ಬೊರ್ಚಿ ಒಂತೆ ಪಾಡ್ನ ಯಾವು ಇತ್ತೆ ಮಿಕ್ಸ್ ಮಂತದ ಆತುಂಡು. ನಾನು ಇತ್ತೆ ಒಂದೇನೋ ಒಂಜಿ 10 ನಿಮಿಷದ ಪೊರ್ತು ಮ್ಯಾರಿನೇಟ್ಗೆ ಬುಡ್ಕ. ಇತ್ತೊಂಜಿ ಕಾವಲಿನದು ಇದು ಐಕೆ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚಾಯಿನ ಕೈಕೆ ಎಟ್ಟಿನ ಪಾಡೋನೋಡು. ಎಣ್ಣೆನು ಪಾಡ್ದು ಇಂಚ ಮಾತ ಕಡೆಕ್ಲ ಅವೇನು ಸ್ಪ್ರೆಡ್ ಮಂತೋನೋಡು. ಇತ್ತೆ ಎಣ್ಣೆಡು ಪುಗೆ ಪೋವೊಂದುಂಡು. ಇಂಚ ಎಣ್ಣೆ ಬೆಚ್ಚಾಯಿನ ಬಕ್ಕನೆ ಎಟ್ಟಿನ ಕಾಯರ ಪಾಡೋನೋಡು. ಮಾತ ಎಟ್ಟಿಲ್ನ ಇಂಚನೆ ಕಾಯರ ಪಾಡೊಂಡಾಂಡು ಯಾನ್ ಮೂಲು ರಡ್ಡು ಸರಿ ಕಾಯ್ಪುನೇರ್ದಾದು ಏತು ಎಟ್ಟಿ ಆಪುಂಡು ಆತ ಎಟ್ಟಿನ ಪಾಡೊಂದೆ. ಎಟ್ಟಿ ಒಂಜಿ ಮೇಯಿ ಕಾಯಿನ ಬಕವೇನು ತಿರ್ಗದು ಪಾಡೋನೋಡು. ಇತ್ತೆ ಯಾನ್ ಮೂಲು ತಿರ್ಗದು ಪಾಡೊಂದುಲ್ಲೆ. ಇಂಚನೆ ಮಾತ ಎಟ್ಟಿಲ್ನ ತಿರ್ಗದು ಪಾಡೋನೋಡು. ಎಟ್ಟಿದ ಪಿರೊಂಜಿ ಮೇಯಿಲ್ನ ಕಾಯರ ಬುಡ್ಕ ಇತ್ತೆ ಎಟ್ಟಿ ಕಾಯ್ದುಂಡು ಇಂದೇನು ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ಎಣ್ಣೆ ಎಡ್ಡೆ ಬೆಚ್ಚಾಯಿನ ಬಕ ಎಟ್ಟಿನ ಐಕ್ ಪಾರ್ದು ಲೋ ಫ್ಲೇಮ್ ಉಡ್ದೀದು ಕಾಯ್ಪೋಡು. ಇಜಂಡ ಎಟ್ಟಿ ಕರ್ಚುನ ಸಾಧ್ಯತೆ ಉಂಡು ಐಕ್ ಬೋಡಾದು ಇತ್ತೆ ಪಿರ ಎಣ್ಣೆನು ಪಾಡೊಂದುಲ್ಲೆ. ಒರಿದಿನ ಎಟ್ಟಿನ ಮಾತ ಇಂಚನೆ ಪಿರ ಕಾಯ್ತೋನುಗ. ಎಟ್ಟಿ ಒಂಜಿ 10 ನಿಮಿಷದಲ್ಲೇ ಕಾಯಿಂಡು ಇತ್ತೆ ಅವೇನು ತಿರ್ಗದು ಪಾಡೊಂದುಲ್ಲೆ. ಅಂಚನೆ ಮಾತ ಎಟ್ಟಿಲ್ನ ತಿರ್ಗದು ಪಾಡೋನೋಡು. ಇತ್ತೆ ಎಟ್ಟಿದ ಪಿರೊಂಜಿ ಮೇಯ್ನು ಕಾಯರ ಬುಡ್ಕ ಇತ್ತೆ ಎಟ್ಟಿ ಕಾಯ್ದುಂಡು ಅವೇನು ಪ್ಲೇಟ್ಗೆ ದೆತ್ತೊಂದುಲ್ಲೆ. ಎಟ್ಟಿ ಫ್ರೈ ಎಂಚೊಂಡು ಪಂದು ಕಮೆಂಟ್ ಮಂತದ ಪನ್ಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. ಥ್ಯಾಂಕ್ ಯು.